ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಖರ್ಜೂರದ ಪಾಯಸ ಮಲ್ಪುಗ. ನಿಕುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ದಿಜಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರಿಟಿತ್ತಿನ bell button all ಪಂದ್ ಪ್ರೆಸ್ ಮಲ್ಪುಲೆ. ಇತ್ತೆ ಯಾನ್ ಮುಲ್ಪದಲೆ 200 ಗ್ರಾಂ ಆಪಿನಾತ್ ಖರ್ಜೂರ ದೆತೊಂದೆ. ಉಂದು ಮಸ್ತ್ ಎಡ್ಡೆ ನಮ್ಮ ಆರೋಗ್ಯಗ್ಲ. ಇತ್ತೆ ಒಂಜಿ ಪಾತ್ರೆನ್ ಯಾನ್ ಗ್ಯಾಸ್ ದೀದ್ ಐಕ್ ಒಂಜರೆ ಗ್ಲಾಸ್ ದಾತ್ ನೀರ್ ಪಾಡ್ಯೆ. ಉಂದು ನೀರ್ ಕೊದ್ಯೊಡು ಶೋಕು. ಇತ್ತೆ ತುಲೆ ಉಂದು ನೀರು ಶೋಕು ಕೊದ್ದಿಗೆನ ನಮ ಈ ಖರ್ಜೂರನ್ ಪಾಡ್ದ್ ಒಂತೆ ಪೊರ್ತು ಬೇಯ್ಪವೊಡು. ಅವು ಶೋಕು ಒಂಜಿ ರಡ್ಡ್ ಕೊದಿ ಬೇಯ್ಯೋಡು ಖರ್ಜೂರ. ಆತ್ನೇಟ ನಮ ಉಂದೆನ್ ಬೇಯ್ಪವುಗ. ಇತ್ತೆ ತುಲೆ ಉಂದು ಶೋಕು ಕೊದ್ಯೊಂದುಂಡು. ನಮ ಇತ್ತೆ ಗ್ಯಾಸ್ನ್ ಬಂದ್ ಮಲ್ತ್ದ್ ಉಂದು ಅರಪ್ಪರೆ ಬುಡ್ಕ ಉಂದು ಕಂಪ್ಲೀಟ್ ಆದ್ ಚಪ್ಪೆ ಆಕಿನ ನಮ ಉಂದೆನ್ ಐತ ಬಿತ್ತನ್ ಪೂರ ದೆಪ್ಪೊಡು. ಇತ್ತೆ ಉಂದು ಚಪ್ಪೆ ಆತ್ಂಡ್. ಇತ್ತೆ ನಮನೆತ್ತ ಖರ್ಜೂರಡ್ ಉಲಯಿಡಿತ್ತಿನ ಬಿತ್ತನ್ ಪೂರ ಇಂಚ ದೆಪ್ಪುಗ ತುಲೆ. ಇತ್ತೆ ಸುಲಾಬೋಡು ಬರ್ಪುಂಡು ಐತ ಬೀಜ ಪೂರ ದೆಪ್ಪರೆ ನಮ್ಮ. ಇತ್ತೆ ಉಂದೆನ್ ಯಾನ್ ಡೈರೆಕ್ಟ್ ಮಿಕ್ಸಿ ಜಾರ್ಗ್ ಪಾಡುದೆ ಪಂಡ ಅವೆ ನಮ್ಮ ಕಡೆವರೆ ಉಂಡು. ಇಂಚನೆ ತುಲೆ ಐತ ಖರ್ಜೂರದ ಬಿತ್ತನ್ ಪೂರ ದೆತ್ತುದು ನಮ ರೆಡಿ ಮಲ್ತುದು ದೀವೊನ್ಗ. ಪೂರ ಖರ್ಜೂರನ್ಲ ಅಂಚನೆ ಬಿತ್ತು ದೆತ್ತುದು ಪತಾರ್ಪೆ ತುಲೆ. ಇತ್ತೆ ಐತ ನೀರನ್ನು ಗುಚ್ಚುನ್ ಬೊಡ್ಚಿ ಉಂದೇ ನೀರುಡು ನಮ ಖರ್ಜೂರನ್ ಕಡೆಯುಗ. ಇತ್ತೆ ತುಲೆ ಖರ್ಜೂರ ಈತಾಂಡ್ 200 ಗ್ರಾಮ್. ಉಂದೆನ್ ಇತ್ತೆ ಅವೇ ನೀರನ್ನು ಪಾಡ್ದ್ ಕಡೆಯುಗ. ಅವೆನ್ ಚೂರು ಯಾನ್ ಅರಿಪೆಡ್ ಅರ್ತುದು ಪಾಡೊಂದುಲ್ಲೆ ಖರ್ಜೂರದ ನೀರು ಬೇಯ್ಪೈನ. ಉಂದೆನ್ ನಮ ಸಣ್ಣ ಕಡೆದು ಪತೊಂದು ಬರ್ಕ. ತುಲೆ ಇತ್ತೆ ಒಂದು ಸಣ್ಣ ಆಂಡ್ ಪೇಸ್ಟ್. ತುಲೆ ಶೋಕು ಸಣ್ಣ ಆದ್ ಪತತ್ತೆ ಕಡೆದು ಮಿಕ್ಸಿಡ್. ಇಂಚಿಡ್ ಯಾನ್ ರಡ್ಡ್ ಬಗೆತ ಪೇರ್ ಉಂದು ದನಿ ಪೇರ್ ಅವು ನೀರ್ ಪೇರ್ ನನೊಂಜಿ ನೀರ್ ಪೇರ್. ನಮಕ್ ರಡ್ಡ್ ಬಗೆತ ಪೇರ್ ಬೋಡು. ಫಸ್ಟ್ ದೆತ್ತಿನ ದನಿ ಪೇರ್ ಬೊಕ್ಕೊರ ದೆತ್ತಿನ ನೀರ್ ಪೇರ್. ಇಂಚಿಡ್ ಯಾನ್ ಒಂಜಿ ಪಾತ್ರೆಗ್ ಒಂತೆ ನೆಯ್ಯಿ ಪಾಡೊಂದುಲ್ಲೆ. ಒಂಜಿ 3 ಚಮಚ ಅವು ಎಲ್ಯ ಚಮಚಡ್ 3 ಚಮಚ. ನಮ ಫಸ್ಟ್ ನೆಟ್ ಬೀಜನ ಪೊತ್ಪುಗ. ತುಲೆ ಒಂತೆ ಬೀಜ ದೆತ್ತೊಂಡೆ ಅವೆನ್ ಶೋಕು ಪೊತ್ಪುಗ. ಉಂದೊಂತೆ ಕಂದು ಬಣ್ಣ ಬನ್ನೇಟ ನಮ ಉಂದೆನ್ ಪೊತ್ಪೊಡು. ಉಂದೆನ್ ಆಯಿ ಬೊಕ್ಕ ಪೊತ್ತುದು ಆಯಿ ಬೊಕ್ಕ ಒಂಜಿ ಪ್ಲೇಟ್ ನಮ ದೆತ್ತಿಡೊನ್ಗ ತುಲೆ. ಉಂದೆನ್ ಪೂರ ಒಂಜಿ ಕಾಯಿಂಡ್ ಬೀಜ ಅವೆನ್ ಶೋಕು ದೆತ್ತಿವೊನ್ಗ. ಐಕ್ ಇತ್ತೆ ಒಂಜಿ ರಡ್ಡೇ ಚಮಚ ಆವು ಸಣ್ಣ ರವ ದೆತ್ತೊಂದೆ ಅವೆನ್ ಪಾಡ್ದ್ ಶೋಕು ಪೊತ್ಪೊಡು. ಉಂದೆನ್ಲ 2 ಚಮಚ ಯಾವು ಜಾಸ್ತಿ ಪಾಡೊಡ್ಚಿ. ಉಂದು ನಿಕ್ಲೆ ಬೊಡ್ಚಿನ ಸ್ಕಿಪ್ಲ ಮಲ್ಪೊಲಿ. ಆಂಡ ಉಂದು ರವ ಪಾಡ್ನೆರ್ದಾತ್ರ ಪಾಯಸ ಮಸ್ತ್ ಶೋಕು ಆಪುಂಡು. ಇಂಚ ವರ ಖಂಡಿತ ಟ್ರೈ ಮಲ್ಪುಲೆ. ರವ ಶೋಕು ಪೊತ್ತುದು ಆಕಿನ ನಮ ನೀರ್ ಪೇರನ್ ಪಾಡೊಡು. ದನಿ ಪೇರತ್ತ್ ನೀರ್ ಪೇರನ್ ಪಾಡ್ದ್ ಶೋಕು ಬೆರವೊಡು. ರವ ಟೊಲ್ಪಲ ಗಂಟಿ ಜನಲಕ ಬೆರವೊಡು. ಇತ್ತೆ ನಮ ನೆಕ್ಕ ಕಡೆದೀತಿನ ಖರ್ಜೂರದ ಪೇಸ್ಟನ್ನ ಪಾಡೊಡು ತುಲೆ. ಉಂದೆನ್ಲ ನಮ ಶೋಕು ಬೆರವೊಡು ಖರ್ಜೂರದ ಪೇಸ್ಟಲ. ಒಂಜೆಕೊಂಜಿ ಶೋಕು ತುಲೆ ಇಂಚ ಬೆರವೊಡು. ಅವೆಡ್ ಬೊಕ ತುಲೆ ಇಂಚನೆ ಕೈ ಪುಡಂದೆ ತಿರ್ಗವೊಡು. ದಾಯೆ ಪಂಡ ನಮ ರವ ಪಾಡ್ದ ಅವು ಅಡಿ ಪತ್ತುನ ಚಾನ್ಸಸ್ ಇಪ್ಪುಂಡು ಐಕ್. ಇತ್ತೆ ಯಾನ್ ಮೂಲು ಫಸ್ಟಿಗೆ ಬೆಲ್ಲನ್ ಕಲಡದ್ ದೀವೊಂದು ಪಂಡ ಚೂರು ನೀರ್ ಪಾಡ್ದ್ ಕೊದ್ಯದ ಅತನ ಐಟ್ ಕಜವು ಪೂರ ಇತ್ತಿನ ಅರಿಪ್ಪರೆ ಶೋಕು ಆಪುಂಡು. ಇತ್ತೆ ಅರ್ತುದು ಪಾಡಿ ಐಕೆ ತುಲೆ ಉಂದೆನ್ ಶೋಕು ಬೆರವುಗ. ನಿಕುಲು ಖಂಡಿತ ಬರ್ಪುನ ಇತ್ತೆ ಯುಗಾದಿ ಪೂರ ಪರ್ಬ ಬರೊಂದುಂಡು. ಐಕ್ ಈ ಖರ್ಜೂರ ಪಾಯಸನ್ ವರ ಟ್ರೈ ಮಲ್ಪುಲೆ. ಬೊಕ ಎಂಚಾತುಂಡು ಎಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಆಯಿನಾತ್ ಜನಕ್ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪುಲೆ. ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜನ್ಲ ಫಾಲೋ ಮಲ್ಪುಲೆ. ಇತ್ತೆ ಉಂದು ಶೋಕು ಬೆರದಾಂಡ ಉಂದೆನ್ ಮುಚ್ಚಳ ಮುಚ್ಚಿದ್ ಮಧ್ಯ ಉರಿಟ್ ಬೇಯ್ಪವುಗ. ಇತ್ತೆ ತುಲೆ ಉಂದು ಶೋಕು ಕೊದಿ ಬರೊಂದುಂಡು. ನಮ ಇತ್ತೊರ ಇಂಚ ಮಗ್ಪುಗ. ತುಲೆ ನಮ್ಮ ರವ ಪಾಡ್ನೆದಾತ್ರ ಮಂದ ಆವೊಂದು ಬತ್ತುಂಡು. ತುಲೆ ಏತ್ ಶೋಕಾದ್ ಬೈದುಂಡು. ಅಂಚನೆ ಪಾಯಸ ಮಸ್ತ್ ರುಚಿ ಆಪುಂಡು ಉಂದು. ನೆಕ್ಕಿತ್ತೆ ಯಾನ್ ಧನಿ ಪೇರನ್ ಪಾಡೊಂದುಲ್ಲೆ. ಅವೆನ್ ಪಾಡ್ದ್ ನಮ ಮಸ್ತ್ ಕೊದ್ಯವರೆ ಇಜ್ಜಿ. ಒಂಜಿ ರಡ್ಡ್ ಕೊದಿ ಬತ್ತುಂಡ ಯಾವುಂಡು. ಧನಿ ಪೇರ್ ಪಾಡ್ದ್ ರಡ್ಡೇ ಕೊದಿ ಬತ್ತುಂಡ ಯಾರುಂಡು ತುಲೆ. ಇತ್ತೆ ಉಂದು ಶೋಕು ಕೊದಿ ಬರೊಂದುಂಡು. ಇತ್ತೆ ನಮ ಗ್ಯಾಸ್ನ್ ಬಂದ್ ಮಲ್ತುದು ಬೊಡ್ಕ. ತುಲೆ ನಮ್ಮ ಖರ್ಜೂರದ ಪಾಯಸ ನೆಕ್ಕಿತ್ತೆ ನಮ್ಮ ಫಸ್ಟಿಗೆ ಫ್ರೈ ಮಲ್ತಿ ಒಂದಿನ ಬೀಜನ ನೆಕ್ಕಿತ್ತೆ ಮುಲ್ಪ ಪಾಡುಗ. ನಮ್ಮ ಕಡೆ ಫ್ರೈ ಮಲ್ತಿತ್ತಿನ ಬೀಜನ ಇತ್ತೆ ಮುಲ್ಪ ಪಾಡೊಂದುಲ್ಲೆ. ತುಯರತ ಫ್ರೆಂಡ್ಸ್ ನಮ್ಮ ಖರ್ಜೂರದ ಪಾಯಸ ರವ ಪಾಡ್ದು ಏತ್ ಶೋಕಾದ್ ಬೈದುಂಡು. ಅಂಚನೆ ಆರೋಗ್ಯಕರವಾಯಿನ ಪಾಯಸ ನಿಕ್ಲೆಗ್ ಇಷ್ಟ ಆಂಡಂದೆನ್ವೆ ನಿಕುಲು ಉಂದೆನ್ ಖಂಡಿತ ಟ್ರೈ ಮಲ್ತ್ ನಿಕ್ಲ ಅಭಿಪ್ರಾಯ ನಿಂಕ್ ಕಮೆಂಟ್ ಮೂಲಕ ಪನ್ಪರು ಪಂದೆನ್ವೆ. ಅಂಚನೆ ಲೈಕ್ ಮಲ್ಪುಲೆ ಆಯಿನಾತ್ ಜನಕ್ ಶೇರ್ ಮಲ್ತ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಮಾತೆರೆಗ್ಲಾ ಧನ್ಯವಾದ.